ಹಲೋ ಫ್ರೆಂಡ್ಸ್, ಮಾತಾಡೋಣ. ನಮಸ್ಕಾರ. ಇನ್ನಿಂದಾಗಿ 9th ಟೈಮ್ಸ್ ನಾನು ಬ್ಲಾಗ್ ಕೂಡ ಕಾರ್ಪೊರೇಟ್ ಶಿಫ್ಟ್ ಮಾಡ್ಕೊಂಡು ಗಾಡಿ ಅವರು ನೈಟ್ ಟೈಮ್ ಇಂಚ ವರ್ಕ್ ಪಂಡ ಇಂಚ ವರ್ಕ್ ಪಂಡ ಇಂಚನೆ ಪ್ರಾಜೆಕ್ಟ್ ವರ್ಕ್ ಪಂಡ ಈ ರೀತಿ ನಡೆದು ಅವರು ಗಾಡಿ ಕಟ್ಟಿನ ಆಫ್ ರೋಡ್ ಮಾಡ್ಕೊಡ ಕೆಲವು ಪ್ರಾಜೆಕ್ಟ್ ಅನ್ನ ಹೆಚ್ಚೆಲ್ಲ ದೂರ ಇಲ್ಲ ಗಾಡಿದ ಪೂರ ಇಲ್ಲ ಆಫ್ ರೋಡ್ ಇವತ್ತು ನಾವು ಫಾರಿನ್ ಗೊತ್ತಿನ ಮೆಟೀರಿಯಲ್ ಫಾರಿನ್ ಕಂಟ್ರಿ ಗೊತ್ತಿನ ಮೆಟೀರಿಯಲ್ ಸೊ ಐನಕ್ಲ ಆಫ್ ರೋಡ್ ಮಾಡ್ತದಲ್ಲ. ಸೊ ಈ ವಿಡಿಯೋ ಇಷ್ಟ ಇಂಕ್ಲ ವಿಡಿಯೋ ಲೈಕ್ ಕೊಡ್ರಿ ಮತ್ತು ಇಂಕ್ಲ ಚಾನಲ್ ಸಬ್ಸ್ಕ್ರೈಬ್ ಫುಲ್ಗೆ ಕೊಟ್ಟು ಬಲೆ ಬಾಗ ಕೊಡ್ತಾಡಪ್ಪ ಬಾಬುಲೆ ಬಲೆ ಕೊಡ್ತಾವ ಬಲೆ ಕೊಡ್ತಾವ ಸೆಕೆಂಡ್ ട്രിപ്പ് പോകുന്നുണ്ടോ ತುಲ ಏನಿಲ್ಲ ಪೊರ್ತಾಪನ ಅಂದಾಜುಂಡು ಗಂಟೆ 10:30 ಗಂಟೆ ಆಂಡು. ಹಲೋ ಫ್ರೆಂಡ್ಸ್, ಮಾತಾಡೋಣ. ನಮಸ್ಕಾರ. ಏನು ತುಲ ಇನಿ ಒಂಜಿ ನೈಟ್ದ ವರ್ಕ್ ಬತ್ತೆ ಒಂಜಿ ಕಂಪನಿದ ಲೈಗ್ ಮುಳುತ್ತೆ ಆಫ್ ರೋಡಿಂಗ್ ಎಂಬಸಿ ಗಲ್ಫ್ ಲಿಂಕ್ ಬಂತ ಒಂಜಿ ಕಂಪನಿದ ಲೈಗ್ ಎಂಕಲ್ ನಾ ವರ್ಕ್ ಇನಿ ನೈಟ್ದ ವರ್ಕ್ ಇನಿ ಮೂಲ ಆವೊಂದುಂಡು. ಸೊ ಒಂಚದು ಆಫ್ ರೋಡಿಂಗ್ ಅಂತ ಬೇರೆ ಬರ್ತದ ಗಾಡಿತೆ ಬರ್ಪನ ಏರ್ಪಡ ಉಂಡು. ಸೊ ಮೆಟ್ಟಡ ಎಂಟ್ರಿ ಮಂತಿಕ ಆಫ್ ರೋಡ್ ಮಾಡ್ಬಣೆ. ಸೊ ಇನ್ನಿತ ವರ್ಕ್ ಮೂಳು ನೈಟ್ದ ವರ್ಕ್ ತುಲೆ ಲೇಬರ್ನಾಗ್ಲೆ ಪೂರ ಬತ್ತೇರು ಹೈಡ್ರಾಲಿಕ್ ಟ್ರಾಲಿ ಬರೋದಿಲ್ಲೇರು ಗಾಡಿ ಹೂವಳು ಉಂತುನು ತುಲೆ ಆ ಗಾಡಿ ಬರೋಡಾತಿ ಈ ಒಂಜಿ ಜಾಗ ಎಂಕ್ಲೆ ಕೊರ್ತೇರು ಮುಲ್ಪೊಂತಾಯಿರ ತುಲತೆ ಗಾಡಿ ಒಂಜಿ ಸೈಡ್ ಪಾರ್ಕ್ ಬಂತಂದಿಲ್ಲೇರು ಕರೆಕ್ಟ್ ಅದು ಸೆಕ್ಯೂರಿಟಿ ಬಿಡೋಂದುಜ್ಜೆ ತುಲೆ ನೈಟ್ ಈ ರೀತಿ ಉಪ್ಪುಡು ಕಂಪನಿದ ಲೈಬ್ರ. ಸೊ ಮೆಟ್ರಲಿತೆ ಶಿಫ್ಟ್ ಮನ್ಪಿರ ಗಾಡಿತೆ ಮೂಲು ಉಂತುಂಡು. ಸೊ ತಲೈ ಒಂಜಿ ಕರೆಕ್ಟೈನ ಜಾಗ ತಿಕ್ಕೊಡು ಎಂಕ್ಲೆ ಸರ್ವಿಸ್ ಲಿಫ್ಟ್ದ ಅಡೈಕ್ ಪೋಯರ. ಸೊ ಇತ್ತೆ ವೆಹಿಕಲ್ ಮೂಮೆಂಟ್ ಉಂಡ ಸೆಕ್ಯೂರಿಟಿ ಪೋತೆ ತುಂಬು. ಸೊ ಅವಳು ಕರೆಕ್ಟ್ ಕ್ಲಿಯರ್ ಉಂಡ ಅಂದು ತೂದು ಮುಕ್ಕಾಯಿನ ಗಾಡಿ ಕೆಲ ಅಂಚಿಗೆ ಕಟ್ಟುನೆ. ತುಲೆ ಗಾಡಿಲ ಬತ್ತದ ಓಪನ್ ಅಂತಾರೆ ಇದೆ ತುಲೆ ಲೋಡಿಂಗ್ದ ಪ್ರೋಸೆಸ್ ಪೂರ ಮಂತೊಂದುಲ್ಲೇರು ಈ ರೀತಿ ತುಳೆ ಕತ್ತಲದ ಪೊರ್ತು ಈ ರೀತಿ ಶಿಫ್ಟಿಂಗ್ ಮಂತೊಂದುಲ್ಲೇರು ಗಾಡಿ ಲೈಟ್ ತೋಜಿ ತೊಳೆತೆ ಇಂಚ ದೆತ್ತದು ಪೋಂದುಲ್ಲೇರು ಈ ಸೈಡ್ ಈ ಥರ ದೆತ್ತೊಂದು ಪೋಂದುಲ್ಲೇರು ತುಳೆ ಭಾರಿ ಕಷ್ಟ ಬರೋದಿಲ್ಲ ಕತ್ತಲೆಗೆ. ಸೂಪರ್ ಸೂಪರ್. ಡೈರೆಕ್ಟ್ ಹೋಗ್ಲಿ ತುಲೈತೆ ಲಿಫ್ಟ್ ರೆಡಿ ಆದುಂಡು. ತುಲೆ ಲಿಫ್ಟ್ ಈ ಹೈಡ್ರಾಲಿಕ್ ಟ್ರಾಲಿನ ಆಪರೇಟರ್ ಮಾಡ್ಬೇಕಂటే ಎಕ್ಸ್ಪರ್ಟ್ ಬೋರ್ಡು ತುಲೈತೆ ಲಿಫ್ಟ್ದಲ್ಲ ನೋಡ್ಕೊಂಡುಲ್ಲ ಇರುತ್ತೆ ತುಲೆ ಈ ರೀತಿ ಕರೆಕ್ಟ್ ಅದು ಲೈ ಪೋಡು ಪೋಂಡು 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 ತುಳೆ ಎಸ್ ಇದು ದನ ತಿರ್ತಿ ಬೋಡು ಎಂಕ್ಲ ಲಿಫ್ಟ್ ಲೈ ಪೋಂದಿಲ್ಲೈತೆ ತುಲೆ ಲಿಫ್ಟ್ದು ಜಟ್ಟು ಬರೋದಿಲ್ಲ ಇರ್ತಲೆ ತುಲೆ ಒಂಜಿ ಏರಿಯಾ ಎಂಕ್ಲೆ ಕೊಡ್ತೇರಿ ಆ ಒಂಜಿ ರೀತಿಗೆ ಬಿಡೋದಿಲ್ಲ ಎಂಕಳ ತುಳೆ
ಇತ್ತದಲ್ಲೇ ಇಂಕ್ಲೆ ಕೋರ್ನ ಜಾಗಡೆ ಇಂಕ್ಲ ದಿಡನುಲ್ಲ ತುಲೈತೆ ಇಂಕ್ಲೆ ಕೋರ್ನ ಜಾಗ ಈ ಒಂಜಿ ಏರಿಯಾ ಕೊಡ್ತಾರೆ ಅದೇ ಮೂಳು ಅಲ್ಲೇ ಆ ಕಾರ್ನರ್ಗೆ ಸ್ಟ್ರೈಟ್ ಆಗಿ ಇಟ್ಬಿಡು ಅವೇ ಆ ಕಾರ್ನರ್ಗೆ ಕರೆಕ್ಟಾಗಿ ಇಡೋಡುತ್ತೆ ಇವತ್ತು ಆ ಒಂಜಿ ಪ್ರೊಸೆಸ್ ಮಂತದಲ್ಲಿರಾಗಲಿ ಕರೆಕ್ಟ್ ಅದು പോകുന്നുണ്ട് ಇದು ರೋಲ್ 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 ರೋಡ್ ದೆಪ್ಪಳೆ ಮಿತ್ತದು ರೋಡ್ ಇಡ್ತೆ ತಿರ್ಗದಿರೋಡು ತುಳೆ ಕರೆಕ್ಟ್ ಅದು ಹಿಡಿಯ നല്ല പൈലറ്റ് ഉണ്ട് ಸೊ ಇತ್ತೆ ಮೂಳು ಸೆಕ್ಯೂರಿಟಿ ಎಲ್ಲ ಬತ್ತೆ ಚೆಕ್ ಮನ್ಪಿರ ಈ ರೀತಿ ಆಫ್ ರೋಡಿಂಗ್ ಬಂತು ತುಳೆ ಸೆಕೆಂಡ್ ಟ್ರಿಪ್ പോകുന്നുണ്ട് ತುಳ ಇನ್ನಿಲ್ಲ ಪೊರ್ತಾಪನ ಅಂದಾಜುಂಡು ಗಂಟೆ 10:30 ಗಂಟೆ ಆಂಡ್ ಫುಲ್ಗೆ ಕೊಟ್ಟು ಬಲೆ ಬಾಗ ಕೊಡ್ತಾಳಪ್ಪ ಬಾಬಲೆ ಬಲೆ ಕೊಡ್ತಾವ ಬಲೆ ಕೊಡ್ತಾವ ತುಳೆ ಫೈನಲ್ ಅದು ಫುಲ್ಲು ಕ್ಲಿಯರ್ ಆಂಡ್ ಗಾಡಿ ಅನ್ಲೋಡ್ ಕಂಪ್ಲೀಟ್ ಆಂಡ್ ಸೊ ನನ್ನೈತೆ ಆಗಲಿ ಗಾಡಿದ ಡ್ರೈವರ್ನಾಗಲಿ ಪೋಂದುಲ್ಲೇರು ಲಾಸ್ಟ್ ಅದೊಂಜಿ ಪ್ಯಾಲೆಟ್ ಟೈಮಲು ಮುಂದೆಲ್ಲ ಅದೊಂದು ಪೋಂದುಲ್ಲೇರು ಸೊ ಇಡೀಗ ಕ್ಲಿಯರ್ ಆಂಡ್ ತುಳೆ ಫ್ರೆಂಡ್ಸ್ ಫೈನಲ್ ಅದು ಇಂಕ್ಲ ಆಫ್ ರೋಡಿಂಗ್ ಕಂಪ್ಲೀಟ್ ಆಂಡ್ ಇತ್ತೆ ಸೆಕ್ಯೂರಿಟಿ ಬರ್ತದ ಕೌಂಟರ್ ಬಂತದಲ್ಲೇ ಇನ್ನೊಂದು ಲಾಸ್ಟ್ ಅದೊಂಜಿ ಟ್ರಿಪ್ದಲ್ಲೇ ಎಂದೆಲ್ಲ ಐತೆ ಆಮೇಲೆ ತಿಳೊಂದುಲ್ಲೇರು ಸೊ ಈ ವಿಡಿಯೋ ಇಷ್ಟ ಇಂಕ್ಲ ವಿಡಿಯೋ ಕೊಂಚ ಲೈಕ್ ಕೊರಲಿ ಅಂಚನೆ ಇಂಕ್ಲ ಚಾನಲ್ ಸಬ್ಸ್ಕ್ರೈಬ್ ಅನ್ಪ್ಲೆ ನೈಟಿಗೆ ಈ ರೀತಿ ಇಂಕ್ಲ ವರ್ಕ್ ಅಂತದಲ್ಲ